Hi Lovebirdz family, guys. Good morning, Matri. Hi, guys. Good morning, Matrigla. Poi. Inta vlog dada panda ini Saanvi nanji height weight pura chakman paru nangana vadik barre antere doctors nakku barpere. Anjane home remedy la panka niklega inta video do. Poi. Bakka Saanvi na routine. So sari guys inta video ni start manpodum bani kalnalla namma channel. Subscribe ಆದಿತ್ತು ಜೋಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಬೋರ್ಡ್ ಇತ್ತಂಡ ಮಾಮ್ಸ್ ಕಿಚನ್ ಕಾಂಟ್ಯಾಕ್ಟ್ ನಂಬರ್ ಕೊರೊಂದಿಲ್ಲದಲ್ಲಿ ಈ ನಂಬರ್ಗೆ ಜಸ್ಟ್ ಹಾಯ್ ಮೆಸೇಜ್ ಮನ್ಪ್ಲೆ ಮಾತ ಡೀಟೇಲ್ ಬರ್ಕೊಂಡು ಸೊ ಸಪೋರ್ಟ್ ಮನ್ಪ್ಲೆ ಹೀಟ್ ಹೆಲ್ದಿ ಲೀವ್ ಸ್ಟ್ರಾಂಗ್ ಈ ತೆನ್ಪನೊಂದು ಇಂತ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪುಗತ್ತೆ ಜಾನೆ ಜೈ ಮೂಲಿಯಾನ್ ಸಾನ್ವಿನ ಮಾರ್ನಿಂಗ್ ರೂಟೀನ್ ತೋಜಾ ಒಂದುಲ್ಲೆ ಸಾನ್ವಿ ಜಸ್ಟ್ ಲಕಿನ ಹತ್ರ ಹರಿಗಿತ್ತು ಒಂಜಿ ಬ್ರಷ್ ಮನ್ಪೋಡು ಇತ್ತಾರನ ಬ್ರಷಲ್ಲಿ ಒಂದು ಚೇಂಜ್ ಮಂದೆ ಒಂತೆ ಮಲ್ಲ ಆಯಿರು ಒಂಜರ ವರ್ಷ ಬತ್ತನತೆ ಅದಕ್ಕೋಸ್ಕರ ಅರೆಗೆ ನಮ್ಮ ಅಂಚಿನೇ ಬ್ರಷ್ ಯಾನಿತ್ತು ಕೊರ್ತೆ ಸೊ ಬ್ರಷ್ ಮನ್ಪನಾಗ ಸಾನಿನೊಟ್ಟಿಗೆ ಯಾನ್ಲ ಪಿರೋರ ಬ್ರಷ್ ಮನ್ಪೆ ದೇಪಂಡ ನಮಂತೂದು ಅಕುಲ್ಲ ಕಲ್ಪೇರು ದೇಪಂಡ ಅಕಲಿ ಫೋರ್ಸ್ಫುಲಿ ಅಂದ ಅವರ ಬಲ್ಲಿ ಅಕಲು ಒವೆ ಬೇಲೆನ್ ಮನ್ಪುಂಡಲ್ಲ ಅವೇನು ಎಂಜಾಯ್ ಮಂತೊಂದು ಮನ್ಪೋಡು ಅದಕ್ಕೋಸ್ಕರ ಅರೆಗೋಸ್ಕರ ಯಾನ್ಲ ಪಿರ ಇತ್ತೆ ಬ್ರಷ್ ಮನ್ಪೆ ಅಂಚನೆ ಆರ್ಲ ಏನಂತೂದೆ ಶೋಕುಡು ಗೊಬ್ಬೊಂದು ಮತ್ತೊಂದು ಪೂರ ಬ್ರಷ್ ಮನ್ಪಿರ್ತು ಒಂದು ಪರ್ನಿಕುಲ್ಲ ಅಂಚನೆ ಬ್ರಷ್ ಪುರ ಮಂತಾಯಿ ಬೊಕ್ಕ ಬಾಯಿ ಪುರ ದೆಕ್ಕರ ಪುಣತೆ ತುಲೆ ನವೇನೆ ಕಲ್ಪಾವೆಲೆಗ್ ಸೊ ಆರ್ಲ ಅರಿಗಿತ ಜಸ್ಟ್ ಬರ್ಪುಜಿ ಅಂಚ ಮನ್ಪರೆ ಬಟ್ ಎನ್ಲ ಕೊಂಚ ಟ್ರೈ ಮನ್ಪೋಲು ಸಾನ್ವಿನ ಬ್ರಷ್ ಮಾತಾಯಿ ಬೊಕ್ಕ ಅರೆಗ್ ಬಜಿ ಬಂಜಿಗಿ ಪಂಚಪತ್ರದ ಒಂಜಿ ಮರ್ದನಿ ಅನ್ಮೂಲ್ ಮಲ್ತು ಕೊರೊಂದುಲ್ಲೆ ಪಂಚಪತ್ರದ ಗಿಡ ನಿಕ್ಲೆಗ್ ಆಲ್ರೆಡಿ ಅನ್ ತುಂಬುದ ಬ್ಲಾಗಡ್ ತೊಚ್ಪಾದೆ ತೂದಿತ್ತೆ ಜರಡ ಅವರ ಚೆಕ್ಔಟ್ ಮನ್ಪ್ಲೆ ತುಲೆಯಾನಿತ್ತೆ ಆ ಪಂಚಪತ್ರದ ಇರೆಕ್ಲೇನು ಲಾಯ್ಕ್ ಮಂತದ್ದು ವಾಶ್ ಮಂತದ್ದು ಒಂಚೂರು ಬೆಚ್ಚ ನೀರು ದೀದು ಮುಲು ಕಟ್ ಮಂತೊಂದುಲ್ಲೆ ಕಟ್ ಮಂತಾಯಿ ಬೊಕ್ಕ ಒಂಜಿ ಕುಟಣಿಗೆ ಪಾಡ್ದವೆನ್ ಲಾಯ್ಕ್ ಮಂತದ್ದು ಗುದ್ದೋಡು ಐಕೊಂಚೂರು ಒಂಜಿ ಕಾಲ್ ಲೋಟದಾತ ನೀರು ಪಾಡೋಡು ನೀರು ಪಾಡಿ ಬೊಕ್ಕ ಅವೆನ್ ಲಾಯ್ಕ್ ಮಂತದ್ದು ಗುದ್ದೋಡು ತುಲೆ ಇಂಚೆನೆ ಗುದ್ದು ದೈತ ರಸನ ಒಂಜಿ ದೆಪ್ಪೋಡು ನೆಟ್ಟೊಂಜಿ 4 ಚಮಚ ನಿಕ್ಲೆಗೆ ಜೋಕ್ಲೆ ಪರ್ಪಾರ ತಿಕ್ಕೊಂಡು ಒಂದೇನು ನಿಕಲು ಬೆಸ್ಟ್ ಡ್ರಾಪರ್ ಹಿಡ್ಕೊರ್ನಾನೆ ಬೆಸ್ಟ್ ಚಮಚ ಹಿಡ್ದು ಕೊರ್ಪಿನ ಇರ್ಲ ತಗೊಂಡಂತೆ ರಪ್ಪ ಪರ್ಪೇರಕಲು ಅಂಚನೆ ನೆಕ್ಕೊಂಜಿ ರಡ್ಡು ಚಿನ್ನದ ಮಾತ್ರೆ ಪಾಡ್ದು ಕೊರೊಂದುಲ್ಲದಲ್ಲ ನಾರ್ಮಲ್ ಅದು ಕಾಲಿಲ್ಲ ಕೊರೊಲಿ ಚಿನ್ನದ ಮಾತ್ರೆ ಪಾಡಂದಲ್ಲ ಕೊರೊಲಿ ಚಿನ್ನದ ಮಾತ್ರೆ ಪಾಡಿ ಆಡ ಮಸ್ತ್ ಎಡ್ಡೆ ಬೊಕ್ಕಲ ಪಂಚಪತ್ರದ ಮರ್ದು ರೆಡಿ ಆಂಡ್ದೊಲೆ ಮಸ್ತ್ ಸಿಂಪಲ್ ಇಲ್ಲ ವೆರೈಟಿ ಗಿಡ ಒಲ್ಲಾಂಡಲ ನರ್ಸರಿ ಇತ್ತಂಡ 19 ಗಿಡ ನಡ್ಲೆ ಜೋಕ್ಲೆ ಕೊರ್ಲೆ ಒಂದು ಪುರಿಕ್ ಮಾತ ಮಸ್ತ್ ಎಡ್ಡೆ ವೀಕ್ಲಿ ಒಂಜಿ 2 to 3 times ಕೊರಿಯರ್ಡಲ ಯಾವು ಮಾರ್ನಿಂಗ್ ಇಜಿಂದ ಈವ್ನಿಂಗ್ ಕೊರ್ನಲ ಮಲ್ಲೆಜಿ ಮಾರ್ನಿಂಗ್ ಬೆಸ್ಟ್ ಬೊಕ್ಕಲ ಕೊರ್ನ ಬಜಿ ಕೊರ್ನ ಬಾರಿ ಲೈಕ್ ಪುರಿಕ್ ಪುರ ಅದಕ್ಕೋಸ್ಕರ ಇಂಚ ವಾರೋಡೊಂಜಿ 2 ಸತಿ ಮಂತು ಕೊರ್ಲೆ ಮೂಲಿತ್ತೆ ಯಾನು ಸಾನ್ವಿಗೆ ಮರ್ದು ಪರ್ಪ ಒಂದಿಲ್ಲ ತೊಲೆ ಡ್ರಾಪರ್ ಡೇ ಕೊರ್ಪಿನಿ ಚಮಚಡು ಕೂಸುಂಡು ಅರ್ಧ ಬಾಸಿ ವೇಸ್ಟ್ ಆಪುಂಡು ಈತ ಪಂಡೆ ಜೋಕ್ಲೇನು ತುಂಬುದಲಕ ನಮ್ಮ ಕಾರ್ ಜಿಪ್ಟಾದ ಪುರ ಕೊರ್ರೆ ಆಪುಜಿತ್ತೆ ಈತಕ್ಕೇನು ಲೇಜಿ ಅದಕ್ಕೋಸ್ಕರ ಡ್ರಾಪರ್ ವೇಸ್ಟ್ ಲಾಪುಜಿ ಬೊಕ ರಪ್ಪಲ ಪರ್ಪೇರು ಒಂತ ಹಠ ಮನ್ಪೇರು ಪರ್ರೆ ಆತೆ ದವಣ ಮರ್ದತೆ ಅಂಚ ದಾಂಡಲ ಪರ್ಜೆರಡಲ ಕೊರೋಡು ನಮ್ಮ ಅಂಚನೆ ನೀ ಸಾನ್ವಿನ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಅದ ಬಂಡ ದಪ್ಪ ಬಜಿಲಿನ ಲಾಯ್ಕ್ ಮಂತದ್ದು ವಾಶ್ ಮಂತದ್ದು ಒಂಜಿ 5 minute ಯಾನು ಬೆಚ್ಚ ನೀರು ನೆನೆ ಎರೆದಿದ್ದಿತ್ತೆ ಆ ಬೆಚ್ಚ ನೀರಿನ ಬಜಿಲಿನ ಪಾಡೊಂದುಲ್ಲ ತೊಲೆ ಐಕ್ ಒಂಜಿ 1/4 ಕಪ್ ದಾತು ಯಾನು ಪೇರ್ ಪಾಡೊಂದುಲ್ಲೆ ಅಂಚೆನೆ ಐಕ್ ನಮ್ಮ ಮಲ್ದಿನ ನಟ್ಸ್ ಪ್ರೋಟೀನ್ ಪೌಡ್ರೆಲ್ಲ ಮೂಲ್ ಪಾಡೊಂದುಲ್ಲ ಯಾನು ದಾಯಪಂಡ ಸಾನ್ವಿ ಡೈಲಿ ಪೇರ್ ಪರ್ಪುಜೊಲು ಅದಕ್ಕೋಸ್ಕರ ಒಂಜಿ ದಿನ ಓಟ್ಸ್ ಇಟ್ಟು ಪಾಡ್ದು ಕೊರಿಯಡ ಒಂಜಿ ದಿನ ದಪ್ಪ ಬಜಿಲಿಟ್ಟು ಪಾಡ್ದು ಕೊರ್ಪೆ ಒಂಜಿ ದಿನ ಪೇರ್ ಇಟ್ಟು ಪಾಡ್ದು ಕೊರ್ಪೆ ಆದಾಗ ಎಂಚ ಹಾಪುಂಡು ಬಂಡ ಜೋಕ್ಲೆಗ್ ಒಂಜೇ ಟೈಪ್ದ ಫುಡ್ ತಿನ್ಲಕಲ್ಲ ಆಪುಜಿ ಬೇತೆ ಟೈಪ್ದ ಫುಡ್ ತಿನ್ಲಕ್ಕ ಆಪುಂಡು ಐಕ್ ನಮ್ಮ ನಟ್ಸ್ ಪ್ರೋಟೀನ್ ಪೌಡ್ರ್ ಪಾಡ್ದಂದಾಗಲಿ ಗೊತ್ತಿಲ್ಲ ಆಪುಜಿ ನ್ಯೂಟ್ರಿಷನ್ಲೇ ಎಡ್ಡೆ ತಿಕ್ಕೊಂಡು ಅದಕ್ಕೋಸ್ಕರ ಡಿಫ್ರೆಂಟ್ ಟೈಪ್ ಫುಡ್ ನಟ್ಸ್ ಪ್ರೋಟೀನ್ ಪೌಡ್ರ್ ಪಾಡ್ದು ಕೊರಿಯಡ ಜೋಕ್ಲೆಗ್ ಟೇಸ್ಟ್ಲ ಡಿಫ್ರೆಂಟ್ ಆದ ತಿಕ್ಕೊಂಡಲ್ಲ ಬೋರಾಪಿನಂಚಿನ ಇಜ್ಜಿ ಅದಕ್ಕೋಸ್ಕರನೇ ಇಂಚಿನ ಒಂಜಿ ಪೌಡ್ರ್ ನಮ್ಮ ಮಲ್ತದೀನಿ ಜೋಕ್ಲೆಗೋಸ್ಕರ ಪೇರ್ ಪರ್ಪುಜಿಡಲ ಬೇತೆ ಟೈಪ್ದ ಫುಡ್ಲೆ ಪಾಡ್ದು ಕೊರ್ರೆ ಒಂದು ಈಸಿ ಆಪುಂಡು ತುಲೆ ಮೂಲು ರೆಡಿ ಆದಾಂಡ್ ಬೊಕ ಅಡ್ದುಂಬು ಯಾನ್ ಸಾನ್ವಿಗೆ ಮೂಲು ಬೆಚ್ಚ ನೀರು ಕೊರ್ಪೆ ಮರ್ದು ಪುರ ಪರ್ದಾಯಿ ಬೊಕ ಒಂದು 10 ನಿಮಿಷ ಬುಡಿ ಬೊಕ ಬೆಚ್ಚ ನೀರು ಕೊರ್ಪೆ ಅಲ್ತು ಬೊಕ್ಕ ಅಲ್ನ ಬ್ರೇಕ್ಫಾಸ್ಟ್ ಇತ್ತ ಮೂಲು ಬ್ರೇಕ್ಫಾಸ್ಟ್ ಪುರ ಆಂಡ್ ಅಲ್ನ ಇತ್ತೆ ಒಂಚೂರು ಅಲ್ನ ಪ್ಲೇ ಟೈಮ್ ಪನ್ಪಿರ್ತುಲೆ ಸೊ ಅಲ್ನ ಗೊಬ್ಬುನ ಟೈಮ್ ಇತ್ತೆ ಅಂಚಾದಿತ್ತೆ ಗೊಬ್ಬರ ಬತ್ತೇರು ಒಂದು ತಾರ್ನ ಗೊಬ್ಬಟ್ಟಿಗೆ ಏನು ತೂಲೆ ನಿಕೊಲ್ಲ
ನಂಕಿನಿ ಸ್ಪೆಷಲ್ ದಾದ ಮನ್ಪೊಡೊಂದುಲ್ಲೆ ಪಂಡ ಕ್ಯಾಬೇಜ್ ಉಪ್ಪು ಕರಿ ಮನ್ಪೊಡು ಪಂದುಲ್ಲೆ ಬಟ್ ಕ್ಯಾಬೇಜ್ ಉಪ್ಪು ಕರಿಗೆ ರೆಡಿ ಮಂತೊಂದುಪ್ಪುನಾಗ ಎಂಕಲ್ನ ಸಾನ್ವಿನ ಒಂಜಿ ಫುಲ್ ಇಡೀ ಸ್ಟೋರ್ ರೂಮ್ ಉಂತುಲೆ ಅಲ್ಲೋಲ ಕಲ್ಲೋಲ ಮಂತು ಪಾಡ್ದೇರು ಇಡೀ ಬೆಳ್ಳುಳ್ಳಿ ಅಂಚನೆ ನೀರುಳ್ಳಿ ದೀಪಿನೇನು ಪೂರ ತಿರ್ತು ಪೂರ ಪಾಡ್ದ ಇಟ್ ಲಾಯಕ್ ಮಂತದ್ದು ಗೊಬ್ಬೊಂದುಲ್ಲೇರು ಆರ್ನ ಗೊಬ್ಬುನ ಯಾವಜಿ ಬಂದರೆ ಎಣ್ಣು ತೋಚುಂಡು ಅದಕ್ಕೋಸ್ಕರ ಇಡೀ ಸ್ಟೋರ್ ರೂಮ್ನೇ ಆರ್ನನೆ ಮಂತೊಂದೇರು ಎಂಕ್ ಬೇಲೆ ಕಮ್ಮಿ ಇಪ್ಪುನೆಕ್ ಆರೆಂಕೊಂತೆ ಬೇಲೆನ್ ಕೊರ್ಪುನು ತುಲೆ ರಾಜರ್ಲ ಸಾನ್ವಿ ಅಲ್ಲ ಇತ ಬಿದಾಡಿಯರು ಇತ ಬೊಲ್ದು ಕೋಟ್ ತೂದು ಮಾತ್ರ ಎಂಗಲ್ಲ ಸಾನ್ವಿ ಬುಲ್ಪಟ್ಟಿಗೆ ಎಂಡವಲ್ ಅತ್ತೆ ಸಾನು ಅತ್ತೆ ಪತ್ತರಾಯಣ್ ಗೈಸ್ ಪೋಯಿ ತುಕ ಸಾನ್ವಿನ ಹೈಟ್ ವೆಯ್ಟ್ ಪೂರ ಚೆಕ್ ಮನ್ಪವಡಿನಿ ತುಕ ಪೋಯತೆ ಪೋದ್ ಮತ್ತ ಬತ್ತ ಅವ್ಲು ಮಾತ್ರ ಹಿಂಗೆ ವೀಡಿಯೋ ಮನ್ಪರೇನ ಇದ್ದಿ ಸಾನ್ವಿ ಆಕಲಿನ ತೂಯಿ ಪೆಟ್ಟಿಗೆನೆ ಬುಲ್ಪರ ಸ್ಟಾರ್ಟ್ ಮಾಡ್ತದೋಲು ಸಾನ್ವಿನ ಹೈಟ್ ಬೊಕ್ಕ ವೆಯ್ಟ್ ಏತುಂಡು ಪಂಡ ನಾರ್ಮಲ್ ಉಂಡು ಪಂಡೇರು ಸಾನ್ವಿನ ವೆಯ್ಟ್ 11 ಉಂಡು ಅಂಚನೆ ಹೈಟ್ 79 ಸೆಂಟಿಮೀಟರ್ ಅದನ್ನ ತುಂಡು ಸೊ ನಾರ್ಮಲ್ ಉಂಡು ಪಂಡೇರು ಅದೆಲ್ಲ ಪ್ರಾಬ್ಲಮ್ ಇಜ್ಜಿ ಪಂಡೇರು ಮತ್ತೆ ನೆಕ್ಸ್ಟ್ ಬನ್ನ ಪಿರತು ಓಡ್ ವೆಯ್ಟ್ ಪರ ಚೆಕ್ ಮನ್ಪವಡು ಬಟ್ ಅವ್ಲು ಇಂಕ ಯಾನ್ ವೀಡಿಯೋ ಮನ್ಪೊಡುಂದೇನಿ ಟೀಚರ್ಸ್ ನಕ್ಲ ಆಂಡಲ್ಲ ಕೊರಡುಂದೇನಿ ವೀಡಿಯೋ ಮನ್ಪರೆ ಆಕಲ್ಲ ಬಿಸಿ ಇತ್ತೇರು ಸೊ ಸಾನ್ವಿಲ ವಾದ್ಯ ಸುರು ಮಂತೊಂತೇರಿ ನಾನು ಇಲ್ಲ ಅವನ್ನೆಟಲ್ಲ ವಾದ್ಯನೆ ಇದು ನಾನು ಶೋ ಕೊಡು ವೀಡಿಯೋ ಮಂತದ್ವೆ ಇತ್ತು ತುಲೆ ಲೈಟ್ ಇಟ್ಟು ಗೊಬ್ಬೊಂದುಲ್ಲೇರು ಪಿರೌಡು ದಾದಿ ಆರು ಶೇಮ್ ಚಿಚ್ಚಿ ಬಾಬಾ ಬುಲ್ದಿನ ತೀರು ಚಿಚ್ಚಿ ಬಾಬಾ ನೀರು ಅಂದ್ ಚಿಚ್ಚಿ ಬಾಬಾ ಬುಲ್ಪುನೆ ಇಡೀ ದಿನ ಬುಲ್ತೊಂದೇ ಇತ್ತೇರ ಅವ್ರು ಅದೇ ನಮಗೆ ಇಂಜೆಕ್ಷನ್ ಪುರ ಕೊರೋ ಅಂತನತ್ತೆ ಅಂಚ ಅದು ಪೋಡ್ದೆ ಪೋತಲ್ಲ ಲಕ್ಲನ್ ಪುರ ತೂತ್ ಪೋಡ್ದೆ ಪೋಯಲು ಅಂತೆ ಸಾನ್ವಿ ಭಯ ಒಂಬತ್ತನ್ ಗೈಸ್ ಅಂಚಾದ ಯಾನ್ಲ ರಾಜರ್ಲ ನಮ್ಮ ಮಲ್ಪುನ ಪ್ರಾಡಕ್ಟ್ ದಕ್ ಒಂಜಿ ಡಬ್ಬೆ ಅಂಚನೆ ಸ್ಟಿಕ್ಕರ್ದ ಬೇಲೆ ಪೂರ ಇತ್ತಂಡು ಅದಕ್ಕೋಸ್ಕರ ಡಬ್ಬೆ ಒಂಜಿ ರೆಡಿ ಮನ್ಪರೆ ಪೋಯ ಅಂಚನೆ ಐತ ಪೂರ ಬೇಲೆ ಇದೆ ಬೊಕ್ಕ ಒಂಜಿ ಪಾವಂಜೆ ಸಿರಿ ಬಂದುಂಡು ಪಾವಂಜೆಗೆ ಬೈದ ನಮ್ಮ ಒಂಜಿ ಮೂಲಿಕೆದ ಗಿಡಕಲೇನು ಪೂರ ಕೊನರೆ ಅಂತ ಬಂದು ಯಾನ್ಲ ರಾಜರ್ಲ ಬತ್ತ ನಮ್ಮ ಶಾಪ್ ದೆತುರುಡು ಒಂಜಿ ನಡ್ಕ ಬಂದು ಅದಕ್ಕೋಸ್ಕರ ಈ ನರ್ಸರಿ ನಾಡೊಂದು ಬತ್ತ ಒಂಜಿ 2-3 ನರ್ಸರಿಗೆ ಪೋಯ ಅವು ಕ್ಲೋಸ್ ಆದಿತ್ತಂಡು ಬಟ್ ಎಂಚೆಲ್ಲ ಫೈನಲಿ ಪಾವಂಜೆ ತಲ್ಪದ ಒಂಜಿ ಪಾವಂಜೆ ಸಿರಿ ಬಂದು ತಿಕ್ಕಂಡು ಎಂಕ್ಲೆಗ್ ಮೂಲೊಂಜಿ 2-3 ಗಿಡಕ್ಲೇನು ಪೂರ ದೆತೊಂಡ ನಮ್ಮ ಒಂದಿನ ತ್ಯಾನಿಕ್ಲೆಗ್ ಇಲ್ಲ ಪೋದು ತೊಚ್ಪಾವೆ ಇಂಚಿನ ಪುರ ಗಿಡ ಪುರ ದೆತೊಂದ ಅಂತ ಬಂದು ನಮ್ಮ ಹೂ ಗಿಡ ಪುರ ಕಂದ ಬಂಡ ಮುಲ್ತುಲೆ ಒಂದು ಸಾಂಬ್ರ ಬಳ್ಳಿದ ಗಿಡ ಒಂದು ಇಜ್ಜಿ ನಮಡ ಅದಕ್ಕೋಸ್ಕರ ಒಂಜಿ ಮರ್ದು ಕೊರ್ರೆ ಆಪುಂಡು ಬಂದು ಸಾಂಬ್ರ ಬಳ್ಳಿದ ಗಿಡಕ್ಕಂತ ಅಂಚನೆ ಮೂಲ್ ತೋಜೊಂದುಪ್ಪು ಮನಿ ಪ್ಲ್ಯಾಂಟ್ ಉಂದು ನಮ್ಮನ ಶಾಪ್ ಎದುರುಡು ಒಂಜಿ ನಡ್ರೆ ಸೊ ರಡ್ಡು ದೆತೊಂದ ಮನಿ ಪ್ಲ್ಯಾಂಟ್ನು ಅಂಚನೆ ಒಂದೊಂಜಿ ಸೋಂಕು ಪೂರ ಎಡ್ಡೆ ಅಂತ ಪಂಡೇರು ಒಂದು ಗಟ್ಟದ ಸೈಡ್ ಪೂರ ತಿಕ್ಕುನ್ಗೆ ಒಂದು ಗಿಡ ನೆತ್ತ ಒಂಜಿ ಇರತ್ತ ಸ್ಮೆಲ್ಲ ಭಾರಿ ಶೋಕುಂಡು ಒಂದೆಲ್ಲ ನಡೋಡು ಸೊ ಅಂಚಾದಂತೆ ಮೂಲಿಕೆದ ಗಿಡಲೇನೆ ನಾಡೊಂದುಲ್ಲ ಐತೆ ಅಂಕಲು ನಮ್ಮನ್ನ ಶಾಪ್ದ ಐಟೆ ಪೂರ ನಡ್ರೆ ಮಸ್ತ್ ಎಡ್ಡೆ ಗಾಳಿ ಪೂರ ಆಯ್ತದೆ ತೊಂಡೆ ಎಡ್ಡೆ ಅದಕ್ಕೋಸ್ಕರ ಈ ಮೂಜಿ ಗಿಡ ಒಂಜಿ ತಿಕ್ಕಣೆ ಎಂಕ್ಲೆಗ ಆತಿ ಅವಳು ಆ ನರ್ಸರಿ ಎಂಕ್ಲೆ ಆತೆ ತಿಕ್ಕಿ ನಾನು ತೂಕ ನೆಕ್ಸ್ಟ್ ಬೇತೆ ನರ್ಸರಿ ಎಡ್ಡೆ ಗಿಡ ಮೂಲಿಕೆಲಿ ತಿಕ್ಕೊಂಡ ತೂವೋಡು ಮುಂದೆ ನಮ್ಮ ಶಾಪ್ದ ಎದುರು ನಡೋಡು